ನಮಸ್ಕಾರ ಮಾತಾಡಿಗ್ಲ ಇನಿ ಥರ್ಸ್ಡೇ ನಮ್ಮ ವೀಕೆಂಡ್ ಶುರು ಅಂಚನೆ ಬೊಕ್ಕ ಈ ವಾರ ಫುಲ್ ಎಂಕ್ಲೆಗ್ ಲಾಂಗ್ ವೀಕೆಂಡ್ ಉಂಡು ಮಂಡೆ ಮುಟ್ಟ ರಜೆ ಉಂಡು ಅಂಚ ಸಾರಿ ಸಂಡೆ ಮುಟ್ಟ ರಜೆ ದಾದೆ ಅಂಚ ನಮ್ಮ ಇತ್ತೆ ರೆಡಿ ಆದ ಪೂರ ಹೇಮಕ್ಕ ನಡೆ ಪೋಂದುಲ್ಲ ಇನಿ ಅವಳು ಪಿಂಕ್ ಥೀಮ್ ಪಾರ್ಟಿ ಪಂಡ ಬಾರ್ಬಿ ಥೀಮ್ ಪಂಡ ಮಕ್ಳಿಗ ಮೆರೆಗ್ ವೆಲ್ಕಮ್ ಬೊಕ್ಕ ಪುನೀತಣ್ಣನ ಬರ್ಡೇ ಉಂಡು ಬೊಕ್ಕ ಇಂಚನೆ ನಮ್ಮ ಏನ ಏಪದಲ್ಲಕನೆ ಗೆಟ್ ಟುಗೆದರ್ ಅಂಚ ಇರ್ಲ ಪಿಂಕ್ ಪಾಡ್ತೀನಿ ಪನ್ಲ ಇಂದ ಹೂ ಕಲರ್ ಅವು ಹಿಂದೆ ಇರು ಪನ್ಲ ಹಾಯ್ Hi, I'm good. पूरा पिंक ही नहीं ना स्पेशल उंडा ಏನ ಸ್ಪೆಷಲ್ ಸಮೋ ಬೀಟ್ರೂಟ್ ವಿತ್ ಶಮ್ಮು ಸ್ಪೆಷಲ್ ಪಿಂಕ್ ಥೀಮ್ ದ ಲೆಕ್ಕ ಡ್ರಿಂಕ್ ಇಲ್ಲ ಪಿಂಕ್ ಇಂದು ಶಮ್ಮುನ ಮಮ್ಮಿ ಇಲ್ಲ ಪಿಂಕ್ ಬಾರ್ಬಿ ಲೆಮನ್ ಜ್ಯೂಸ್ ಟೆಸ್ಟ್ ಟೈಮ್ ಆಯುಷ್ ಕೂಡ ಈ ಮಂದಿನ ಜ್ಯೂಸ್ ಆನಿಯನ್ ರಿಂಗ್ಸ್ ಅವನುಂಡು ಬೊಕ್ಕ ಇಂದು ಪೋಡಿ ಆತುಂಡು ಬಾಯ್ಸ್ ಫುಲ್ ಪಿಂಕ್ ಇಡುಲ್ಲೇರು ಆರು ಮಾತ್ರ ಒಂದು ಜೆಲ್ ಇಡುಲ್ಲೇರು ಅವು ಲೈಟ್ ಪಿಂಕ್ ತುತ್ತು ಸ್ತುತಿ ಎಂಕಲ್ ನಾ VIP ಗೆಸ್ಟ್ ಉಲ್ಲೇರಿ ನೀತಾ VIP ಗೆಸ್ಟ್ ಹಾಯ್ ದುಬೈ ಹೀರೋ ಎಂಗ್ಲ ತೂವರ ದುಬೈ ಬೈದೇರ ಎನ್ನ ಮೂಕೆ ದಂಡ ಬೈದೇರ ಯಾನ್ ಪೂನಗ ಮುಂದೆ ಸ್ನಾಕ್ ಕ್ರೌಡ್ ಮೋಲ್ತುಲೆ ನೀರೇನು ಕುನಪಿನಿ ಅಪ್ಪ ಮೆರೆಂತುಲೆ ಶಮ್ಮು ಸಿ eyeball. No, that's not the word. Okay, and your time starts now. Sunrise. House. Mountain. Jail. Igloo. Cupcake. I don't. Because listen to your up. Oh wait. Shabu, come back. We are.
ಮೊಕ್ಲಿನ ರಡ್ಜನ ದಾಯಗಿ ನಮ್ಮನೆ ಕೈದಿಲಕ್ಕ ಕುಲ್ಲಾದಿನ ಹೊಸ ಮದ್ಮಯರು ಮಧುಮಲ್ ಓಕೆ ಸೊ ಅಕಡೆ ಒಂಜಿ ನಮ್ಮ ಪೂರ ಗ್ರೂಪ್ ದ ಪರವಾದ ಮ್ಯಾರಿಂದ ಪಿರವಣದ ಇದನ್ನ ರಡ್ಡೆ ನಮ್ಮ ಫ್ಯಾಮಿಲಿದ ಸೂಪರ್ ಸೀನಿಯರ್ ನಗಿಲಿರುವರು ಅಕನೆ ಇಲ್ಲ ಒಂಜಿ ಎಡ್ಡೆ ರೀತಿದ ತಮ್ಮನದ ಡೇಸ್ ಸೊ ಪೂರ ಎಲ್ಲ ಒಟ್ಟು ಅದಿನ ಅಕಡೆ ತಮ್ಮನ ಪಾಡೊಂದಿಲ್ಲ ಕ್ಲಾಪ ಮೂಲಿತ್ತ ತುಲಗೆ ಆಕ್ಟಿವ್ ಆಯ್ನಿ ಎಕ್ಕಡೆ ಪಾತಿರ ಒಂದಿದ್ದಾಂಡ Oh my god. Purnima ka mast thank you. We miss you. Miss you Purnima Guru bachche log. Hi bachche. Yay. Birthday to you, happy birthday to you, happy birthday, happy birthday, happy birthday to you, happy birthday to you, happy birthday, happy birthday, happy birthday to you. Happy birthday to you. Second cake. Happy birthday to you. And Shammuna passed agla. Pasta was super excellent. Guys, salad, sauce. Salad like that. Thank salad first. Hard work goes to Meenu. Even Chandras and Vinod. Happy birthday. Atta Arnold Butchia. No, it was nice. Yeah, we know that now also. Guru Purnima. Yeah, we missed you guys. Mole mukkala the step further. Merna dodamma ena idavale. Hey ba. In the ankle red beauties, Barbie, in the sleeping Barbie, in the Barbie Anna Kilpura. Mere Barbie na dodappa ge, air Barbie na dodappa, ira. In the Barbie na jera.
ಎಂದು ಬಾರ್ಬಿ ನಕ್ಕ ಎಂದು ದುಬೈದ ಬಾರ್ಬಿ ಎಂದು ದುಬೈದ ಬಾರ್ಬಿ ನಣ್ಣೆ ಎಂದು ಇಂದು ಸಾಗರ್ ಎಂದು ಇಂದು ಎಂದೇ ಇರು ಎಂದೇ ಇರು ಇನಿತ ಹೋಸ್ಟ್ ಗಮ್ಮತ್ತಂಡಕ್ಕ ಒರಿ ಬೇಜಾರುಡುಲ್ಲೆ ಮರ್ತುಲ್ಲೆ ಬೇಜಾರುಡುಲ್ಲೆ అయిపోయి ఐస్ ಎಂಕಲ್ ನಾ ಡೆಂಟಿಸ್ಟ್ ಉಲ್ಲೇಗ ಏರ್ನಾಡಲ್ಲ ಕೂಲಿ ಸರಿ ಮಾಡ್ತಾರೆ ತಾನಲ್ಲೇ ಫ್ರೀ ಟಾಕ್ ಆತ ಶಿಕ್ಷಾ ಒಂಜಿ ಹೋಸ್ಟ್ ಪಾಪ ಬಚ್ಚಿದ ಸಾಕಾದ ಪೋತೇರು तीन बार लिया